ಕ್ಷೇತ್ರದ ಆರಾಧ್ಯ ದೇವರ ರಚನ ಬಾಲಕೃಷ್ಣ ದೇವರನ್ನ ಪಾದ ಮೊದಲಿಗೆ ಅಡ್ಡ ಬುರೊಂದು ಇನಿ 14 ದಿನದ ಭಜನಾ ಸೇವೆದ ತುಡಾರ್ಲ ಬೆಳಗಾವನ ಅಂಚಿನ ಹೊರತು ಸಂಧ್ಯಾ ಕಾಲಡು ಸಂಧ್ಯಾ ಭಜನೆದ ತುಡಾರ್ಲ ಬೆಳಗಾವನ ಮೂಲಕ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ಪುನಂಚಿನ ಪೊರ್ತುಗಲಿನ ಮಾತೆಲ್ಲ ಸೇರೊಂದ ಇಂಚಿತಿ ಕಾರ್ಯಕ್ರಮಡು ಇನಿ ಪಾಂಡುರಂಗ ಭಜನಾ ಮಂಡಳಿ ಇಂಥ ಭಜನಾ ಸೇವೆಲ ನಡಪನಂಚಿನ ಹೊರತುಗು ಐಕ್ಯ ಸುರುಕಾದು ನಮ್ಮನ ಸೇರ್ನಂಚಿನ ಮಾತ ಗಣ್ಯರ ನಕಲ ಸೇರಿಗೆಡು ನಂದದೀಪನ ಅರ್ಲಾದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೊಂದಿಲ್ಲ ಕ್ಷೇತ್ರದ ಆರಾಧ್ಯ ದೇವರ ನಂಚಿನ ಬಾಲಕೃಷ್ಣ ದೇವರನ್ನ ಪಾದ ಮೊದಲಿಗೆ ಅಡ್ಡ ಬುರೊಂದು ಅವೆಲ್ಲಕನೆ ನಮ್ಮದು ಮತ್ತು ಸೋಮನಾಥ ದೇವರನ್ನ ಭಕ್ತಿ ನೆನವರಿಕೆ ಮಲ್ತೊಂದು ತುಳುವನಾಡದ ಮನ್ನಡು ಉಪ್ಪುನಂಚಿನ ಮಾತ ದೈವ ದೇವರೆಗಳ ಕರ್ಣಿಕದ ಮಾತ ದೈವ ದೇವರೆಗಳ ನೀಟಪ್ಪ ಅಡ್ಡ ಬುರೊಂದು ಇಂಥ ಶುಭ ಕಾರ್ಯಕ್ರಮನು 14 ದಿನ ಅಷ್ಟದಶ ಭಜನಾ ಕಾರ್ಯಕ್ರಮ ಪನ್ಪುನಂಚಿನ ನೆರೆಪೊಲದ ಒಟ್ಟಿಗೂ ದಯಪಂಡ ಪ್ರತಿಷ್ಠಾ ಮಹೋತ್ಸವ ಪನ್ಪುನಂಚಿನ ಬಾಲಕೃಷ್ಣ ಮಂದಿರ ಉತ್ಸವದ ಕಾರ್ಯಕ್ರಮದ ಮೂಲಕ 28 ವರ್ಷ ಅಂಡು ಆಡ ಬಾಲಕೃಷ್ಣ ಮಂದಿರದ ದೇವರನ ಪ್ರತಿಷ್ಠಾಪನೆ ಆದ 18 ವರ್ಷ ಆಪನೆ ದಾತ್ರ ದೇವರನ 18 ದಿಂತ ಅಷ್ಟದಶ ಭಜನಾ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪುರಚನ ಸಂಕಲ್ಪ ಇಂಕಲ ಸಂಕಲ್ಪನ ದೇವರು ಕೋಡಿಯತ್ತ ಅವನಂಚನ ಸಂದರ್ಭಲ 14 ದಿನ ಮುಟ್ಟಲ ಅವೇ ರೀತಿಯ ಬಾಧಕ ಬರದ ಲೆಕ್ಕ ದೇವರು ಎಡ್ಡೆಪುಡು ನಮ್ಮನ್ನು ಮಾತೆರೆಲ್ಲ ಒಂಜಿ ರಕ್ಷಣೆ ಮಾಡ್ಕೊಳ್ಳೋ ಮೂಲಕ ರಾತ್ರದ ಹೊರತು ಮಹಾಪೂಜೆ ಅದು ಅನ್ನದಾನದ ಸೇವದ ಒಟ್ಟಿಗೂ ಮಾತೆರ್ಲ ಸೇವೆದ ಕಾರ್ಯಕ್ರಮಲ್ಲ ನಮಕ್ ಒಟ್ಟಿಗೂ ಸೇರ್ನಂಚಿನ ಸಂದರ್ಭಗೂ ನಮ್ಮ ಮಾತೆರ್ಲ ಸಾಕ್ಷೀಭೂತರತ ಇಂಚಿತಿ ಪೊರ್ತುಡು ನಮ್ಮ ಸೇರ್ನಂಚಿನ ಸಂಧ್ಯಾ ಭಜನದ ಕಾರ್ಯಕ್ರಮ ಇಂಕಲ್ಲ ಈ ವರ್ಷದ ಮಾಮಲ್ಲ ಕಾರ್ಯ ಬಾಲಕೃಷ್ಣ ಮಂದಿರ ಈ ತೀರ್ಥದ ಮರ್ಗಿಲ್ಡು ಮೂಜಿ ಸಾರ ಚದರಿಟ್ಟು ಬಾಲಕೃಷ್ಣ ದೇವರನ ಮಂದಿರ ಎತ್ತನ ಮಿತ್ತದು ಬಾಲಕೃಷ್ಣ ಸಾಂಸ್ಕೃತಿಕ ಭವನಲ ಒಂಜಿ ಮಾಮಲ್ಲ ಮಟ್ಟಡು ಒಂಜಿ ಹಿಂದೂ ಸಮಾಜದ ಶುಭ ಕಾರ್ಯಕ್ಕೆ ಉಪಯೋಗ ಪನಂಚಿನ ಹಾಲ್ ಆದುಂಡು ಅವೆಲ್ಲಕ್ಕೆ ಎದುರುಡು ನನ್ನ ದುಂಬುಗು ಈ ಊರು ಅಭಿವೃದ್ಧಿ ಲೆಕ್ಕನೆ ಅವೇತೋ ಇಲ್ಲೆಲ್ಲ ದುಂಬು ಸೈಕಲ್ ಇಜ್ಜಾಡಿಗೆ 5 ಬೊಕ್ಕ ಬೈಕ್ ಬತ್ತನಿಗೆ ಸೈಕಲ್ ಬತ್ತನಿಗೆ ಬೈಕ್ ಬತ್ತನ ಇತ್ತೆ ಒಂಜಿ ಇಲ್ಲಲ್ಲಿ 4 ಕಾರುಗಳು ಒಂತು ನಂಚಿನ ಒಂಜಿ ಆತ ಅಭಿವೃದ್ಧಿ ಆನಂಚಿನ ಇಂಕಲ ಊರು ಅಂಚನದ ನನ್ನ ದುಂಬುಗು ಈ ಬಾಲಕೃಷ್ಣ ಮಂದಿರಗೆ ಬರ್ಪಣಂಚಿನ ಮಾತ ಭಕ್ತರಿಗೆ ಅನುಕೂಲಕರ ಒಂಜಿ ಪಾರ್ಕಿಂಗ್ ವ್ಯವಸ್ಥೆಗೆ ಬಡಿದು ಎದುರದ 10 ಸೆನ್ಸ್ ಜಾಗೇನು ಸರಿಸುಮಾರು 5 ಲಕ್ಷ ರೂಪಾಯಿಡು ಇಂಕಲು ದೆತ್ತೊಂದಂಚಿನ ಪ್ರಯತ್ನಗೆ ಆದಿ ಆದ ಬಾಲಕೃಷ್ಣ ದೇವರನ್ನ ಒಂಜಿ ಸಂಕಲ್ಪದ ಪ್ರಕಾರನೇ ಒಂಜಿ ಅಡ್ವಾನ್ಸ್ ಕೊರ್ದು ಆ ದೇವರ ಜಾಗೇನೆ ದೆತ್ತೊಂದ ಅಂಚನೆ ಅದ್ರ ಆ ಎಲ್ಲಂಜಿದ ಸಂಧ್ಯಾ ಭಜನ ಮುಗಿನ ತಲ ಆಯ್ಲಕ್ಕನೆ ನಮ್ಮ ಪ್ರತಿಷ್ಠಾ ಮಹೋತ್ಸವದ ಅಂಗವಾದ ವರ್ಷಿಕ 18 ವರ್ಷದ ಏಕಹ ಭಜನೋತ್ಸವ ಕಾರ್ಯಕ್ರಮ ಅಂಚನೆ ಪ್ರತಿಷ್ಠಾ ಮಹೋತ್ಸವ 30 ತಾರೀಕು ನಡಪುಡು ಆ ಪೊರ್ತುಡು ಆ ಒಂಜಿ ದೇವರ ಕೊರ್ನಂಚಿನ ಜಾಗೇನು ಕೊರ್ಪುನಂಚ 5 ಲಕ್ಷದ ಪಣವನ್ನು ನೇರವಾದ ಎತ್ತವಡು ಪನ್ಪುನಂಚಿನ ಒಂಜಿ ಸಂಕಲ್ಪ ಮಾತೆರ್ಲ ಬೆಗರ್ ಸೀಂಟದ ಕೆಲಸ ಮನ್ಪುನಂಚಿನ ಬಾಲಕೃಷ್ಣ ಮಂದಿರ ಮಾತೆರ್ಲ ಏರ್ಲ ಅನುಕೂಲದ ಕ್ಲತ್ತು ಆನ್ಲ ತನ್ಕಲ್ನ ಒಂಜಿ ಕೆಲಸ ಕಾರ್ಯಡು ತಿಕ್ಕನಂಚಿನ ಪಣವನ್ನು ಆ ಒಂಜಿ ಬಾಲಕೃಷ್ಣ ದೇವರಿಗೆ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಮನಸ್ಸದ ಒಂಜಿ ಸಂಸ್ಥೆ ಅದುಂಡು ಇಂಕಲ ಬಾಲಕೃಷ್ಣ ಮಂದಿರ ಐ ತೊಟ್ಟಗು ಊರ್ದ ಪರವೂರ್ದ ಮಾತ ದಾನಿನಕಲ ಸಕಾಯ ಸಹಕಾರಡು ಒಂಜಿ ಕಾರ್ಯ ಕೋಡಿಯತ್ತನ್ನು ಪನ್ಪುನಂಚಿನ ಇಂಕಲ ನಂಬುಲಿಗೆ ಇಂಚೆತ್ತಿ ಗಲಿಗೆಡು ಇಂಕಲು ಇನಿ ಏಪಲ ಸತೀಶ್ ಕುಂಪಲ್ರು ಇಂಕಲ BJPದ ಜಿಲ್ಲಾಧ್ಯಕ್ಷರು ಅಂಜನೆ ಬಾಲಕೃಷ್ಣ ಮಂದಿರ ಅಧ್ಯಕ್ಷರು ಸ್ಥಾಪಕ ಅಧ್ಯಕ್ಷರು ಆರು ಮಾತ್ರೆಲ್ಲ ಎದುಕೊಂಡು ಒಂದು ಉಪ್ಪುನ ಒಂಜಿ ಸಂದರ್ಭ ಇನಿ ಯಾನೇ ಪೂರಗಳ ಎದುಕೊಂಡು ಅಂಚನ ಒಂಜಿ ತರೆಬಾರದ ಪುದೆನು ಎನ್ನ ತಾರೀಕು ಪಾಡಿನಿರ್ದ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಇದ್ದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೊಂದಿಲ್ಲ ಇಂದು ಈ ಕಾರ್ಯಕ್ರಮದ ಇಂಕಲೊಟ್ಟಿಗೂ ಅನ್ನದಾನದ ಸೇವೆನ ಕೊರ್ಪುನಂಚಿನ ಇಂಕಲೊಟ್ಟಿಗೂ ಶ್ರೀಮತಿ ಪ್ರೇಮ ಶಶಿಧರ್ ಉಲ್ಲೇರಿ ಅರಿಣು ಆಕಲ ಕುಟುಂಬನೇ ಬಾಲಕೃಷ್ಣ ಮಂದಿರದ ಒಟ್ಟುಗೊಪ್ಪನಾಗ್ಲ ಅರ್ನ ಪ್ರೇಮಕ್ಕಾಗ ಒಂಜಿ ದೊಡ್ಡ ಜೋಕ್ಲು ಆನ ಜೋಕ್ಲು ಅದು ಒಂಜಿ ಪೊಣ್ಣು ಮಗಲು ಅದು ಬಾರಿ ಎಡ್ಡೆದ ಒಂಜಿ ಗುಣಾತ್ಮಕವಾಯಿನಂಚಿನ ಗುಣಶೀಲವಾಯಿನಂಚಿನ ಜೋಕ್ಲೆನ್ನು ಕೊಡ್ತದೆ ಬಣ್ಣ ಐಕೆ ಬಾಲಕೃಷ್ಣ ಮಂದಿರಡ ಪಾದ ಮುದೆಲ್ಡು ಸೇವೆ ಮಂತಿನಿರತ್ತೆ ಇಂಕ್ಲ ಸೂರಜ್ ಸಾಗರ್ಲ ಅಂಚೆರೆ ಒಂಜಿ ಸೇವೆ ಸಂಕಲ್ಪ ಅಂಚಿನ ಮಾತ ಕಾರ್ಯಕ್ರಮಟ್ಲ ಇಂಕ್ಲೊಟ್ಟಿಗೆ ಬಾಲಕೃಷ್ಣ ಮಂದಿರಡ ಒಟ್ಟುಗೊಪ್ಪನಂಚಿನ ಪ್ರೇಮ ಶಶಿಧರ್ ಉಲ್ಲೇರಿ ಅನ್ನ ಸುಪುತ್ರೆಯಲ್ಲಿ ಇಂಕ್ಲ ಬಾಲಕೃಷ್ಣ ಮಂದಿರಡು ಒಡನಾಟಿ ಅದು ಎಡ್ಡೆ ಕೆಲಸ ಮಲ್ತೊಂದು ಬತ್ತನಂಚಿನ ಸೂರಜ್ ಸಾಗರ್ನ ಅಪ್ಪೆ ನಂಚಿನ ಪ್ರೇಮಕ್ಕಲ್ನ ಇಂಥ ಸಂದರ್ಭ ಮಾತೆರ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತದಲ್ಲ
ಅಪ್ಪನೊಟ್ಟಿಗೆ ಮಗೆಲ ಸೂರಜ್ ಸಾಗರ್ಲ ಒಟ್ಟಿಗೆ ಒಂತೋಡು ಬಣದ ವಿನಂತಿ. ಇಂಥ ಸಂದರ್ಭ ಎಂಗ್ಲೊಟ್ಟಿಗೂ ಕಿಶನ್ ಉಲ್ಲೇರು ಬಲ್ಯದ ನಮ್ಮ ಬಲ್ಯದ ಉಪ್ಪುನಾರು ಆನ ಬಾಲಕೃಷ್ಣ ಮಂದಿರದ ಒಟ್ಟಿಗೂ ಏಪಲ ಒಡನಾಟಿ ಅದು ಒಂಜಿ ನಂದದೀಪನ ಅರ್ಲವನಂಚಿನ ಆ ಸಂದರ್ಭ ಎತ್ತನಲ್ಲ ಕಿಶನನ್ನು ಲೆಪ್ಪೋಲೆ ಕೊರ್ನಕಾರ ಏಪಲ ಅವರು ದಂಪತಿ ಸಮೇತವಾಗಿ ಯಾವ ಕಾರ್ಯಕ್ರಮದಲ್ಲಿ ಕೂಡ ಭಾಗವಹಿಸ್ತಿರುವಂಥ ಕಿಶನ್ ಮತ್ತು ಧನಲಕ್ಷ್ಮಿ ಅಕ್ಕ ನಮ್ಮ ನಂದದೀಪ ಏಕಹ ಭಜನೋತ್ಸವ ಸಂದರ್ಭದಲ್ಲಿ ಕೂಡ ನಂದದೀಪ ಬೆಳಗಿಸುವಂಥ ಸುಯೋಗ ಅವರಿಗೆ ದೇವರು ಕೊಟ್ಟಿದ್ದಾರೆ. ಇವತ್ತಿನ ಒಂದು 18 ದಿನದ ಸಂಧ್ಯಾ ಸಂಕೀರ್ತನೆ ಸಂದರ್ಭದಲ್ಲಿ ಕೂಡ ಇವತ್ತಿನ ಪವಿತ್ರವಾದ 14ನೇ ದಿನದಲ್ಲಿ ಕೂಡ ನಾವು ತಾವೆಲ್ಲ ಒಂದು ದಂಪತಿ ಸಮೇತವಾಗಿ ಭಾಗವಹಿಸಿದ್ರಿ. ಕಿಶನನ್ನು ನಿಮಗೆ ಆತ್ಮೀಯ ಸ್ವಾಗತ. ಕಿಶನ್ ಮತ್ತು ಧನಲಕ್ಷ್ಮಿ ಬನ್ನಿ. ಸತೀಶ್ ಅಣ್ಣರು ಸತೀಶ್ ಅಣ್ಣನ ಒಂಜಿ ಹಿರಿಯ ಸಹೋದರಿ ಆಯ್ತೊಟ್ಟಿಗೆ ವೇದವತಿ ಅಕ್ಕಲು ಒಲ್ಲೇರು ಬಾಲಕೃಷ್ಣ ಮಂದಿರದ ಇಂಕಲ ಒಂಜಿ ಕುಟುಂಬ ನಮ್ಮಂಜಿ ಕುಂಪಲ ಬಂಡೇಟಿಗೆ ಒಂಜಿ ಕುಟುಂಬ ಇತ್ತಿಲ್ಲ ಕಾಂಚನೇಟ ಮಾತ ಒಂಜಿ ಒಟ್ಟಾದ ಈ ಬಾಲಕೃಷ್ಣ ಮಂದಿರನ ದುಂಬತ್ತ ಕೊನಪುನಿ ಅಂಚನೆ ಹತ್ರ ಇಂಕಲ ಗಿರೀಶ್ ಅಣ್ಣ ಒಲ್ಲೇರು ವೇದವತಿ ಅಕ್ಕ ಒಲ್ಲೇರು ಒಂಜಿ ಟೆಲಿಫೋನ್ ಇಲಾಖೆಡು ಆ ಕಾಲಡು ಕೆಲಸ ಮಲ್ತೊಂದು ಇತ್ತದ ಹಿರಿತನದ ಪ್ರಯಾಡ್ಲ ಒಂಜಿ ನಮ್ಮೊಟ್ಟಿಗೂ ಉಪ್ಪುನಂಚಿನ ಗಿರೀಶ್ ಬಕ್ಕ ವೇದವತಿ ದಂಪತಿನ ಕ್ಲಿಕ್ಲ ಆತ್ಮೀಯ ಸ್ವಾಗತ. ಅರ್ನ ಅಪ್ಪೆಲ ಅಮ್ಮಗಲ ಒಂಜಿ ಹಿರಿತನದ ಪ್ರಾಯೋಡ ಉಪ್ಪುನಂಚಿನ ಅಮ್ಮಲ್ನ ಆತ್ಮೀಯವಾದ ಸ್ವಾಗತ ಮಂದದಲ್ಲ. ಅಪ್ಪೆ ಅಮ್ಮೆರು ಪೂರ ಅಪ್ಪೆ ಅಮ್ಮೆ ಬೊಕ್ಕ ನಮಕ್ ಪೂರ ಒಂಜಿ ಸೌಭಾಗ್ಯಗೆ ಅಂಚನೆ ಅಪ್ಪೆ ನಮ್ಮೊಟ್ಟಿಗೆ ಉಪ್ಪುನನೇ ಸೌಭಾಗ್ಯಗೆ ಅಂಚೆ ವೇದವತಿ ಗಿರೀಶ್ ದಂಪತಿನ ಕ್ಲಿಕ್ಲ ಅರ್ನ ಅಪ್ಪೆನೊಟ್ಟಿಗೂ ಆತ್ಮೀಯ ಸ್ವಾಗತ. ಇಂಥ ಕಾರ್ಯಕ್ರಮ ಎಂಗಳೊಟ್ಟಿಗೂ ಅನ್ನದಾನದ ಸೇವಾಕರ್ತರಾಯಂಚಿನ ಪ್ರೀತೇಶ್ ಶೆಟ್ಟಿ ಬ್ರಾಹ್ಮರಿ ಈವೆಂಟ್ಸ್ ಮೂಲಕ ಲೋಕರ್ಮೆಲ ಪುಗಾರ್ತೆ ಪಡೆಯನಂಚಿನ ನಮ್ಮ ಏಪಲ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನದ ಐಕ್ ಈವೆಂಟ್ಸ್ ಮಲ್ಪನಂಚಿನ ಐಕ ಸೌಂದರ್ಯವರ್ಧಕ ಮೋನೆಗೆ ಅಂಚಿನ ಸಿಂಗಾರ ಮಲ್ಪನಂಚಿನ ವ್ಯಕ್ತಿಗತ ಆದಿತ್ತರಲ್ಲ ನಮ್ಮನ ಒಂಜಿ ಮಲ್ಲ ಕಾರ್ಯಕ್ರಮಕ್ಕೆ ಒಂಜಿ ಬೇತೆ ಬೇತೆ ಮಾರ್ಗಿಲ್ಡು ಅವು ವಿದ್ಯುತ್ ದೀರ್ಪಾನಕ ಆದಪ್ಪು ಆತನ ಸೌಂಡ್ ಆದಪ್ಪು ಆತನ ಡೆಕೋರೇಷನ್ ಆದಪ್ಪು ಮಾತು ವಿಧಟ್ಲ ಒಂಜಿ ಪುಗಾರ್ತೆ ಪನ ಜಿಲ್ಲೆದ ಬ್ರಾಹ್ಮರಿ ಈವೆಂಟ್ಸ್ದ ಮಾಲಕೇರು ಇಂಥ ಅನ್ನದಾನದ ಸೇವಾಕರ್ತರಾಯಂಚಿನ ಪ್ರೀತೇಶ್ ಕೃತಿ ಲಾಂಛನೆ ಬಾಲಕೃಷ್ಣ ಮಂದಿರದ ಬಾಲಗೋಕುಲದ ಭಜನಾ ತಂಡದ ವ್ಯವಸ್ಥಾಪನೆಲ್ಲ ತೂವೊಂದು ಬತ್ತನಾಲು ಇಂಕ್ಲ ಮಂದಿರದ ಅಂಚಿನ ಅಕ್ಲ ದಂಪತಿ ನಕ್ಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮತಕ್ಕೂ ಅಕ್ಲ ಬೇತೆ ಬೇತೆ ಕೆಲಸ ಕಾರ್ಯ ಮಾತ್ರ ಅಕ್ಲು ಬಾಲಕೃಷ್ಣ ಮಂದಿರದ ಒಂಜಿ ಸದಸ್ಯರು ಅಂಚನೆ ಅಂದ್ರೆ ಅಕ್ಲಿಗೆ ಏಪಲ ದೇವರು ನನಾತ ಶಕ್ತಿ ಕೊರಡ ಪಡೆದು ಭಕ್ತಿಯ ಪ್ರಾರ್ಥನೆ ಅಕ್ಲಿಗೆ ಆತ್ಮೀಯ ಸ್ವಾಗತ. ಅನ್ನದಾನದ ಸೇವಾಕರ್ತರಾಯಂಚಿನ ಸಚಿನ್ ಬೊಕ್ಕ ಬಬಿತಾ ಅವಜೆ ಕುಟುಂಬದ ಅಕ್ಕಲು ಸಚಿನ್ ಅಂಚನೆ ಬೊಕ್ಕ ಬಬಿತಲ್ ಅಂಚನೆ ಈ ಮಂದಿರಡು ಏಪಲ ಕೆಲಸ ಕಾರ್ಯಡು ಸಹಕಾರ ಮಲ್ತೊಂದು ಬರ್ತನರು ಅಕ್ಕಲ ಒಂಜಿ ಈವೆಂಟ್ಸ್ ಮ್ಯಾನೇಜ್ಮೆಂಟ್ ಮಲ್ತೊಂದು ಬರ್ತದೆ ಅಕ್ಲಿಗೆ ನಲ್ಲ ಅಕ್ಕಲ ಸಂಕಲ್ಪ ಶಕ್ತಿನ ದೇವರು ಈಡೇರಿಸುವ ಪಣ್ಣದು ಅಕ್ಲಿಗ್ಲ ಅಕ್ಕಲ ಕುಟುಂಬದ ಆತ್ಮೀಯವಾದ ಸ್ವಾಗತ. ಸಚಿನ್ ಬೊಕ್ಕ ಬಬಿತಾ ದಂಪತಿನ ಅಕ್ಲಿಗೆ ಎಂಕಲ ಹಿರಿಯರೇನಂಚಿನ ಉಮೇಶ್ ಅನ್ನೆಲ್ಲೇರು 2-3 ವರ್ಷಕ್ಕೆ ತುಂಬು ಶ್ರೀಕೃಷ್ಣ ಜನ್ಮಾತ್ಸವ ಆನಕ ಆರೆ ಉಮೇಶನ್ನೇ ಬರ್ತದೆ ಪಣ್ಣನಾರು ಈ ಒಂದು ಮಂದಿರದ ಉತ್ಸವದ ಸಂದರ್ಭ ಡೆಕೋರೇಷನ್ ವ್ಯವಸ್ಥೆನ ಎನ್ನ ನೆಲೆಟೆ ಮಲ್ಪೆ ಅಂದು ಅಂಚೆನಾದ್ರ ಕುಡಗೋಲು ಕೃಷ್ಣ ಉಡುಪಿದ ಕುಡಗೋಲು ಕೃಷ್ಣನ ಒಂಜಿ ಮೂರ್ತಿ ಇಲ್ಲ ಮುಲ್ಪ ಕೊನತ ದೀದು ಸೆಲ್ಫಿ ಪಾಯಿಂಟ್ ಪನ್ಪುನಂಚಿನ ನೆಲೆಗಟ್ಟು ಅಲ್ಪಲ ಮಾತೆಲ್ಲ ಫೋಟೋ ದೆಪ್ಪುನಂಚಿನ ಸಂದರ್ಭಗೆ ಐತೊಟ್ಟು ಆರು ಉಚಿತವಾದ ಈ ಒಂದು ಮಂದಿರಗೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಸಂದರ್ಭ ಒಂಜಿ ಅಲಂಕಾರಿಕವಾದ ಅರ್ನ ಸೇವಾ ರೂಪಡು ಮಲ್ತನಂಚಿನ ಹಿರಿಯರ ಉಮೇಶ್ ಅನ್ನೆಲ್ಲರು ಅರ್ನ ಧರ್ಮಪತ್ನಿ ಅನ್ನಂಚಿನ ಶಾಲಿನ ಅಕ್ಕಲೊಲ್ಲರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತದಲ್ಲ ಅರ್ನ ಹಿರಿತನದ ಪ್ರಾಯಡ್ಲ ನಲ ಎಂಕ್ಲೆಗೆ ಅಕ್ಲ ಒಂಜಿ ಏಪಲ ಆಶೀರ್ವಾದ ಮಂದಿರ ಗುಪ್ಪಾಡ ಪಡದ ಎಂಕಲ ಪ್ರಾರ್ಥನೆ ಮತ್ತೊಂದಲ್ಲ ಕಳಕಲದ ಪ್ರಾರ್ಥನೆ. ಎಂಗಳೊಟ್ಟಿಗೂ ಇನ್ನಿತ ಸಂದರ್ಭಡು ಶ್ರೀಮತಿ ರೇಖಾ ಬೊಕ್ಕ ಪ್ರಣೀತಾ ರೇಖಾನ ಒಂಜಿ
ಪತಿ ಏನಂಚನ ಪ್ರೈಂದೇರ್ಲೇರು ಮುಂಬೈಡು ಉಪ್ಪೊಣಿ ಅಲ್ಲ ಇತ್ತದ ದಿನಟು ದುಬೈಡ್ ಇತ್ತದು ಐದು ಪಕ್ಕ ಮುಂಬೈಗೆ ಬರ್ತೇರು ಮುಂಬೈ ಇತ್ತದು ಮೂಲತಃ ಬೊಂಬೈದಾರೆ ಅಲ್ಲ ನಮ್ಮ ಊರುಡು ನಮ್ಮ ಸುರೇಶ್ ಅಣ್ಣನ ಸುಪುತ್ರಿನ ಮದಿಮೆ ಆಪನ ಮೂಲಕ ನಮ್ಮ ಊರ್ದಾರೆ ಆತೇರು ಎಂಗ್ಲ ಪ್ರಣೀತೇರು ಒಂಚೂರು ತುಳುಟು ಅರ್ಧಂಬರ್ಧ ಪಾತೆರ್ನಲ್ಲ ಅನ್ನ ಹಿಂದಿನ ನಿರಂಗವಾದ ಪಾತೆರ್ನಂಚಿನ ಒಂಜಿ ಉದಿ ಉತ್ಸಾಹಿ ತರುಣ್ ಎಂಗ್ಲ ಪ್ರಣೀತ್ ರೇಖನ್ ಒಂಜಿ ಮದಿಮೆ ಆಪನ ಮೂಲಕ ಈ ಊರ್ದ ಮರ್ಮ ಯಾದು ಬತ್ತನಾರು ಅಂಚಿನ ಹತ್ರ ರೇಖಾ ಬೊಕ್ಕ ಪ್ರಣೀತ ದಂಪತಿನ ಆತ್ಮೀಯ ಸ್ವಾಗತ ಒಂಜಿ ಮಿರಾಕಲ್ ಬ್ಯೂಟಿ ಪಾರ್ಲರ್ದ ಮಾಲಕಿಲ ಆದುಲ್ಲಲ್ ರೇಖಾ ಅಕ್ಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಅಲ್ಲ ಪಲ್ಲಿ ಮುರಣಿ ದಿನೊಟ್ಟು ಅಕ್ಲ ಪಲ್ಲಿಲ ಕಂಡಲ್ಲ ಮುರಣಿ ದಿನೊಟ್ಟು ದೀಪಾವಳಿ ಕಾರ್ಯಕ್ರಮ ಬತ್ತು ಸೇರೊಂದೇರು ಇಂಥ ಭರತ್ ಅವರು ಬಕ್ಕ ಚಂದ್ರಲೇಖ ದಂಪತಿನ ಅಕ್ಲ ಇಂಥ ಸಂದರ್ಭಡು ಎಂಗಳೊಟ್ಟಿಗೆ ಉಪಸ್ಥಿತರಿಲ್ಲರಿ ಎಂಗೆಲ್ಲ ಒಂಜಿ ಬಲ್ಯ ಬಾಲಿಕ ಅಲ್ಪದ ಮಾತ ಕಾರ್ಯಕ್ರಮ ಎಂಗಳೊಟ್ಟಿಗೂ ಉಪ್ಪುನಂಚಿನ ಭರತ್ ಪವರ್ ಅಂಚಿನೇ ಚಂದ್ರಲೇಖ ದಂಪತಿಗಳು ಕೂಡ ಈ ಒಂದು ನಮ್ಮ ಮಂದಿರದ ಸ್ವಾಗತ ಬಾಲಕೃಷ್ಣ ಮಂದಿರದ ಪರವಾಗಿ. ಕಾರ್ಯಕ್ರಮದಲ್ಲಿ ರಾಜೇಶ್ ಮಮಿತಾ ದಂಪತಿ ರಾಜೇಶ್ ಅನ್ನೆಲ್ಲರಿಂಗಲ್ಲ ಒಂಜಿ ಡ್ರೈವರ್ ಆದ ಒಂಜಿ ಉದ್ಯೋಗನ ಸ್ಥಾನ ಪತ್ತೊಂದು ಅತ್ತೊಟ್ಟಿಗೂ ಮಾತ ಒಂಜಿ ಕೊಲ್ಯ ಬಾಗಡು ಮಾತ ನಡಪನಂಚಿನ ಮಾತ ಅಡ್ಕ ಕೊಲ್ಯ ಬಾಗಡು ನಡಪನ ಮಾತ್ರ ಧಾರ್ಮಿಕ ಕೆಲಸಕ್ಕೆ ತನ್ನ ತೊಡಗಿಸಿನ ರಾಜೇಶನ್ನಲ್ಲರಿ ಅರ್ನ ಧರ್ಮಪತ್ನಿಲ್ಲ ನಮ್ಮೊಟ್ಟಿಗೆ ಬತ್ತದ ಈ ಸಂದರ್ಭದ ಉಪಸ್ಥಿತರಲ್ಲಿ ಮಮಿತಲ ಅರೆಲ್ಲ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ. ಎನ್ನ ಆತ್ಮೀಯ ಮಿತ್ರೆ ಎನ್ನ ಉದ್ಯೋಗದ ದುಮ್ಮದ ಉದ್ಯೋಗದ ಸಂದರ್ಭ ಎಂಗ್ಲು ಒಟ್ಟಿಗೆ ಇರ್ತಾನೆ ಆಗ್ಲು ರಾಜೇಶ್ ಅನ್ನೆಲ್ಲ ಅರೆಲ್ಲ ಆತ್ಮೀಯವಾದ ಆಗ್ಲ ಕುಟುಂಬ ಸಂಸಾರ ಎಲ್ಲ ಆತ್ಮೀಯವಾದ ಸ್ವಾಗತ ಮಂದದಲ್ಲ. ಎಂಗಳೊಟ್ಟಿಗೂ ದಿನೇಶ್ ಉಲ್ಲೇರು ಈ ಸಂದರ್ಭಡು ಮಂದಿರದ ಒಂಜಿ ಒಡನಾಡಿ ಆದು ಮಂದಿರದೊಟ್ಟಿಗೆ ಏಪಲ ಒಂಜಿ ಕಾರ್ಯಭಾಗದೊಟ್ಟಿಗೂ ನಮ್ಮೊಟ್ಟಿಗೂ ಉಪ್ಪುನಂಚಿನ ದಿನೇಶ್ ಉರ್ಲೇರೆ ಅವ್ರನ್ನ ಧರ್ಮಪತ್ನಿ ನಚ್ಚಿನ ಮೋಹಿನಿ ಅಕ್ಕಲೊಲ್ಲೇರೆ ಅಕ್ಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ಮೋಹಿನಿ ಬೊಕ್ಕ ದಿನೇಶ್ ದಂಪತಿನ ಅಕ್ಲೆಲ್ಲ ಆತ್ಮೀಯ ಸ್ವಾಗತ. ಹಿರಿಯರ ನೆಚ್ಚಿನ ದಿನೇಶ್ ಅನ್ನೆ ಅಂಚನೆ ಮೋಹಿನಿ ಅಕ್ಕಗಳ ಆತ್ಮೀಯ ಸ್ವಾಗತ. ನಮ್ಮ ಮಂದಿರದ ಏಪಲ ಒಂಜಿ ಉತ್ಸಾಹ ಕೆಲಸ ಕಾರ್ಯದ ಒಟ್ಟಿಗೂ ನಮಗೆ ಪೂರ್ಣ ರೀತಿಯ ಸಹಕಾರ ಮಂದಿರ ಅಕ್ಲೆಗಳ ಆತ್ಮೀಯ ಸ್ವಾಗತ. ಎಂಗಳೊಟ್ಟಿಗೂ ಶಾಲಿನಿ ಉಮೇಶ್ ದಂಪತಿನ ಅಕ್ಲೆಲ್ಲ ಆತ್ಮೀಯದ ಸ್ವಾಗತ ಅಂತ ಅಂಚನೆ ಸುಮಾ ಲೋಕೇಶ್ ನಮ್ಮ ಪಲಯಲಂಚನೆ ಬಾಲಕೃಷ್ಣ ಮಂದಿರದ ಮಾತ ಕೆಲಸಕಾರ ಎಲ್ಲ ತನ್ನ ಚಟುವಟಿಕೆ ಇತ್ತಿನಾರ ಅವ್ರ ಮೈಸೂರು ಉಳ್ಳೇರು ಅಲ್ಲ ಅವ್ರನ್ನ ಸಹೋದರ ನೆಂಚಿನ ಲೋಕೇಶ್ ಎಂಗಳೊಟ್ಟಿಗೆ ಇಂಥ ಕನಕ ಬತ್ತದ ಸೇರೊಂದೇರು ಅರೆಲ್ಲ ಈ ಸಂದರ್ಭಡು ಅವ್ರನ್ನ ಧರ್ಮಪತ್ನಿ ನೆಂಚಿನ ಸುಮಾ ಅಕ್ಲ ಜೋಕ್ಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂದೊಂದಲ್ಲ ಈ ಕಾರ್ಯಕ್ರಮಕ್ಕೂ. ಎಂಗಳೊಟ್ಟಿಗೂ ಇಂಥ ಯುಜಿ 14 ಕಾರ್ಯಕ್ರಮಡು ಜಗದೀಶ್ ಗಟ್ಟಿ ಉಳ್ಳೇರು ಎದುರುಡೆ ಬಾಲಕೃಷ್ಣ ಮಂದಿರದ ಬಾಕಿಲ್ಡೆ ಎದುರುಡೆ ತನ್ನ ವೃತ್ತಿನ ಮಲ್ತೊಂದು ಬರ್ತನೆ ಜಗದೀಶ್ ಗಟ್ಟಿ ಬಾಲಕೃಷ್ಣ ಮಂದಿರದ ಒಂಜಿ ಉತ್ಸವ ಸಮಿತಿಯ ಸದಸ್ಯರ್ಲ ಅಂದರೆ ಅವ್ರನ್ನ ಧರ್ಮಪತ್ನಿ ದೀಪಿಕಲ ಉಳ್ಳೇರು ಅಕ್ಲೆಲ್ಲ ಈ ಚಾವಡಿದ ಮಗ ಮೂಕೇಟೆ ಎದ್ಕೊಳೋದಿಲ್ಲ.
ಇಂಥ ಕಾರ್ಯಕ್ರಮಡು ವಿಶೇಷವಾದ ದಕ್ಷಿಣ ಕನ್ನಡ ಅತ್ತಂದೆ ಉಡುಪಿ ಜಿಲ್ಲೆ ಹಿಡ್ದಲ ಬಾಲಕೃಷ್ಣ ಮಂದಿರಕ್ಕೆ ಬತ್ತದು ಭಜನಾ ಸೇವೆಯನ್ನು ಕೊರ್ಪನಂಚಿನ ಮಲ್ಲ ಮಸ್ತ್ ತಂಡೋಲು ಬೈದನು ಐನಿ ಚಿಲಿಂಬಿದ ಪಾಂಡುರಂಗ ಭಜನಾ ಮಂಡಳಿ ಚಿಲಿಂಬಿದ ತಂಡಲ ದುಮ್ಮದ ಭಜನಾ ಸೇವೆ ನಡಪಾದ ಕೊರ್ರೆಲ್ಲರು ಐತ ಸತೀಶ್ ಅನ್ನೆ ಬೈಕಂಪಾಡಿದ ಸತೀಶ್ ಅನ್ನೆಲ್ಲರು ಅರೆಲ್ಲ ಈ ಸಂದರ್ಭದ ಭಜನಾ ಮಂಡಳಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ದುಮ್ಮದ ಭಜನಾ ಸೇವೆಗೆ ಅರೆಲ್ಲ ಅನುವು ಅಂತಂದಲ್ಲ ಪಾಂಡುರಂಗ ಭಜನಾ ಮಂಡಳಿ ಪಾಂಡುರಂಗ ಭಜನಾ ಮಂಡಳಿ ತೆಕ್ಲ ಭಜನಾ ಸೇವೆಗೆ ತಯಾರು ಮಲ್ಪಡು ವಿನಂತಿ ಏಪಲ ಒಂಜಿ ನಿತ್ಯ ಕೆಲಸ ಕಾರ್ಯಡು ಒಟ್ಟುಗಿತ್ತನಾರು ಇನಿ ಅರ್ನ ಪುಟುತನ ಪರ್ಬ ಅಚರತ 18 ಏನ ಪುರ ಬಾಲಕೃಷ್ಣ ಸದಸ್ಯನಾದಪ್ಪು ಮಾತುಕಲ ಪಟ್ಟದ ಪರ್ಬನು ಇನಿ ದೀಪ ಅರ್ಲಾದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಪ್ರಚನ ಗಾಯತ್ರಿ ಕಲ ಆರು ಮಾತವಿದರ್ಲ ವಸ್ತು ಪಡಾಡುಪು ಧನ ಸಹಾಯ ಆಡಬಹುದು ಮಾತೆರ್ಲ ಎಂಕ್ಲೆಗೆ ಪೂರ್ಣ ರೀತಿಯ ಅಕ್ಲು ಕುಟುಂಬ ಸಮಸ್ಯರಾದ ನಮ್ಮಟ್ಟು ಸಹಕಾರ ಬತ್ತನಾರು ಅರ್ನ ಒಂಜಿ ಪತಿಲ ಅಂಚನೆ ನಿವೃತ್ತ ಒಂಜಿ ಸೈನಿಕ ಅದುಲ್ಲೇರು ಜಯಚಂದ್ರನ್ನೇ ಅಂಚಿಸಿ ಪೆರ್ಮೆದ ಒಂಜಿ ಕುಟುಂಬ ನಮ್ಮೊಟ್ಟಿಗೆ ಏಪಲ ಉಪ್ಪುನಾರು ಅರ್ನ ಶುಭ ಬರ್ತ್ಡೇದ ನಿಮಿತ್ತ ಇನಿ ಕ್ಷೀರ ಬತ್ತನಂಚಿನ ಜನಕ್ಕೆ ಚೀಪದ ತೆನೆಸು ಕ್ಷೀರದ ವ್ಯವಸ್ಥೆ ಎಲ್ಲ ಅರ್ನಲ್ಲೇ ಕೂಡ ಮಲ್ತದೇರು ಅಂಚಿನ ಹತ್ರ ಒಂಜಿ ಬರ್ತ್ಡೇ ಪನ್ಪುನಂಚಿನ ದೇವೇರು ಕೊರ್ನಂಚಿನ ಹುಟ್ಟದ ದಿನ ಪನ್ಪುನ ಅವು ನಮಕ್ ಏಪಲ ಆಯುಷ್ಯ ಕಮ್ಮಿ ಮಂತೊಂದು ಬರ್ಪನಿಗೆ ಈ ಒಂಜಿ ನಮ್ಮ ಮಂದಿರಡು ಆಯುಷ್ಯನ ವೃದ್ಧಿ ಮಲ್ಪುನ ಕೆಲಸ ಬಾಲಕೃಷ್ಣ ದೇವೇರು ಮಲ್ಪಾಡು ಪನಂದು ಅದಕ್ಕೆ ಶುಭವಾಡು ಆರೋಗ್ಯ ಮನುಷ್ಯಗೆ ಏತೆ ಕಾಸಿತ್ತನಲ್ಲ ಆರೋಗ್ಯ ಜಿನ ವೇಸ್ಟ್ಗೆ ಅಜಿನ ಆರೋಗ್ಯನ ದೇವರು ಕರುಣಿಸಾವಡು ಪಣದು ಭಕ್ತಿದ ಪ್ರಾರ್ಥನೆ ದೊಡ್ಡ ಕರಿಗೆ ಒಂಜಿ ಅಭಿನಂದನೆ ಸಲ್ಲಿಸಾವನಲ್ಲ ಮಾತೆರ್ಲ ನಂದದೀಪ ಅರ್ಲಾರ ಒಂಜಿ ಅಡಿಗೆ ಪೋಡು ಪಡೆದು ವಿನಂತಿ ಮತ್ತೊಂದು ಪಾಂಡುರಂಗ ಭಜನಾ ಮಂಡಲದಲ್ಲಿ ಭಜನಾ ಸೇವೆಯನ್ನು ಪ್ರಾರಂಭ ಮಲ್ಪಡು ಪಣ ವಿನಂತಿ